ಹವಿ ಉಂಚಿ ಕಡ್ಡಿದ ಮಣ್ಣು ಹವಿ ಉಂಚಿ 11 ಮರ್ಡರ್ ಮಾಡಿದ್ದನ್ನು ನಿಮಗೆ. 11 ಮಂಡು ಮಾಡಿ. 83,000 ರೂಪಾಯಿ ತಿಂಗಳಿಗೆ ಬರ್ಬುಂಡ. ಎಂದಿನ ಎನ್ನ. Beton, beton. Engkai nate, tas barpila kamal beli. ಮಾತ್ರ ನಮಸ್ಕಾರ, welcome to Manish Shetty vlogs. ಯಾವಲ್ಲಿ ತೊಲ್ಪೊಲ್ಲೆ ಪನ್ನಗ ಪುತ್ತೂರು ಉಡುಲ್ಲೆ, ಪುತ್ತೂರು ಪೆರ್ಲಂಪಾಡಿ ಮಡಾವು ಮಡಾವು ಪ್ಲೇಸ್ ಉಳ್ಳೆ ಬೆಲ್ಲಾರೆ ಪೋಪುನ ರೂಟ್ ದಲ್ಪ ಇಂಗ್ಲೆ ಶೂಟಿಂಗ್ ಒಂಜಿ ಬೈದ. ಆಯ್ನತ್ ಬೇಗ ಪನ್ಪ ಓ ಪಿಕ್ಚರ್ ಅಂದು ಧರ್ಮದೈವ ಪಿಕ್ಚರ್ ಬತ್ತಿತ್ತನತೆ. ಆಯ್ತು, ಒಂಜಿ ನೆಕ್ಸ್ಟ್ದ ವೇಟಿಂಗ್ ಮಲ್ಪುನ ಒಂಜಿ ನೆಕ್ಸ್ಟ್ದ ಒಂಜಿ ಮೂವಿ. ಆ ಟೈಟಲ್ ಐನತ್ ಬೇಗ ರಿವೀಲ್ ಆಪುನ್ಗೆ ಅಂಚ ಪನ್ಪ. ಐನತ್ ಬೇಗ ನಿಕಲ್ನ ಸಪೋರ್ಟ್ ಇಪ್ಪಾಡು. ತಿಂಗಳಾಡಿ ಬಿದಡ್ನಿ ಬಲಿ ಪೋಯಿ ಅಲ್ಪ ಏರ್ ಮಾತ ತಿಕ್ಕುವೇರು ಬಲಿ ತುಕ್ಕ. ಇತ್ತೆ ಎಕ್ಕೋಡು ಬಾತಿರು ನಮ್ಮ ಕ್ಯಾ. ಎಕ್ಕೋ ಪಂತು ಹವಿ ಉಂಚಿ ಕಡ್ಡಿದ ಮಣ್ಣು ಹವಿ ಉಂಚಿ ನೆಟ್ಟು ಇಟ್ಟು ಮುಂಡೂರು ಗ್ರಾಮದ ಎಕ್ಕು ಜಿ ಕೆ ಪ್ರಸನ್ನೇರ್ ಪಂದು ಅತ್ತು ಹವಿ ಉಂಚಿ ಎಲ್ಲ ನಮ್ಮನ್ನ ಇಟ್ಟು ಏರು L I Prasanna G K Bhat ಪಂದು ಎತ್ತು. ಇದು ಎಕ್ಕೋ ಪಾತಿರು ಬಾರಿ. ದರ್ಶನ್ ಹತ್ತು, ದರ್ಶನ್ ಹತ್ತು, ರಾಜ್ಕುಮಾರ್ ಹತ್ತು. ಎಲ್ಲಾದರೂ ಇರು, ಹೇಗಾದರೂ ಇರು, ಈ ಕನ್ನಡವೇ ಸತ್ಯ. ಆ ಕಲ್ಮಾಲ್ ತೊಯ್ತೇರ್ ನಾನು ಏನು ದಾನ ಎಲ್ಲ ಕರ್ಬೋದೋಟಿ ಆಡ ಆಚಾರಿ ಕರ್ಬೋದೋಡ ಅಥವಾ ಮುಜಿತಲೆಕ ಇಪ್ಪೊಡೇನು ಆರ್ಲ ಬದವು ಪೆಂಡಿಂಗ್ ಆತು. ಎಕ್ಕೋ ಬಂತು ಹವಿ ಉಜ್ಜಿ ಎಂಕಿ ಎಕ್ಕೋ ಪಾಂಡನ್ ಎಕ್ಕು ಎಂಕಿ ಏರಲ್ಲ ಇಂಚಿನ ಅಲ್ಲ ದೆನ್ನು ಕೊರ್ಪನಂಚಿನ ವ್ಯಕ್ತಿ ಇಲ್ಲ ಏರಲ್ಲ ಉಳ್ಳೇರ ಈ ಮಾನವೀಯತೆ ಧರ್ಮ ನೆಟ್. ಈಗ ಆತ ಏಕೋ ಆತ್ ಫಾತಿರಿ ರಾತ್ ಏಕೋ. ಎಕ್ಕೋ ಬಂತು ಹವಿ ಉಜ್ಜಿ ನೆಟ್ಟು ಇಟ್ಟು ಈ ಬರ್ಪನಂಚಿನ ಈ ಉಂಜಿ ಯೋಗ್ಯತೆ ಇತ್ತು ಹವಿ ಉಜ್ಜಿ ತುಕ ಅಪ್ಪ ನಾನು ನಿಕ್ಕಲ್ದಲ್ಲ ಏರಲ್ಲ ಪಾತೆರ್ರೆಗೇನು ಮುಂದುವರ್ಸಾರ ನಿಕ್ಕಲು ಐನ ಚಾಲೆಂಜ್ ನಿಕ್ಕಲ್ ಮಲ್ಪೋಡಪ್ಪನು. ಅಂದು ಖಂಡಿತ ಖಂಡಿತ ಆರನಂಜ ಟ್ಯಾಲೆಂಟ್ ಬಾರಿ ಶೋಕ ಬಾರಿ ಬಸ್ ಬರ್ತಾನೆ ಜೋಲಗೊನಾರೆ. ಕೋಳಿ ಕೋಳಿ ಒಂದು ಒಂಪೈಂದಿಲ್ಲ. ಯಾವ್ದು ಗೋಲಿ ಎಂತಾಗಿದೆ, ಅದೆಂತದ್ದು? ನಾನು ಪ್ರೊಡ್ಯೂಸರ್ ಮಾಡ್ತಾ ಇದ್ದೆ ಒಂದು ಕಾಲದಲ್ಲಿ. ಹಾಂ, ಅವಾಗ ಎಲ್ಲ ಬಿಟ್ಬಿಟ್ಟು ಮೇಕಪ್ ಬಂದಿದ್ದೆ. ಓ ಹೋ ಹೋ ಹೋ, ಹಂಗೆ. 11 ಮರ್ಡರ್ ಮಾಡಿದ್ದನ್ನು ನಿಮಗೆ. 11 ಮಂಡು ಮಾಡಿದ್ದೀರಾ ಇದು? ಇನ್ನೊಂದು ಹೆಚ್ಚಾನೆ. ನನ್ನ ಟಾರ್ಗೆಟ್ ಮಾಡ್ತೀರಾ? ಹಾಗಾದ್ರೆ ನಾನು ಬಂದ್ ಮಾಡ್ತೀನಿ, ಇದು ಯೂಟ್ಯೂಬ್ ಬಂದ್ ಮಾಡ್ತೀನಿ. ಅದ್ರಾಡ್ ಮರ್ಡರ್ ಮಾಡಿದ್ರೆ ನಮ್ಮ ಒಟ್ಟು ನೋಡಿ. 11 ಕೊಲೆ. 12 ಕೊಲೆ, 12 ಕೊಲೆ. ಸುಂದರಣ್ಣ. ಯಾವ್ದು ಬೇ? ನಾಲೆಜ್ ನಾಲೆಜ್ ಅಲ್ಲ, ಇಡಲಿ ಇರಲಿ ಇಡ ಬಾತಿರ. ಮೈಕೊಂಡು ಮೈಕೊಂಡು ಕೊರಿಯರ್ ಆತ ಬಚ್ಚ ಇತ್ತೆ ಬಚ್ಚ ಬಾತಿರಲಿ. ಸುಂದರಣ್ಣ ಬಡಪ್ಪನ. ಯಾವ್ದು ಬಂಡ ಜುಟ್ಟು ಕಟ್ಟು ಒಂದು ಬಾರಿ ದುಡ್ಡು ಮಲ್ತೆ. ಒಂಜಿ ಅಪ್ಪೆ ಒಂಜಿ 21 ಅಪ್ಪೆ ಬಾರಿ ಸಪೋರ್ಟು ಕೂಡ ಒಂಜಿ ಅಜ್ಜಿ ಪೂರ ಸಂಬಂಧದೋಲ ಇಡಿ. 83,000 ರೂಪಾಯಿ ತಿಂಗಳಿಗೆ ಬರ್ಬುಂಡ. ಎಂದಿನ ಎನ್ನ. ಎಂಕ್ಲೆನ್ ಪೂರ ಯೂಸ್ ಮಲ್ತು ನಿಮಗೆ ಮಾಂಗೆ. ಹಾಯ್ ಡ್ಯೂಡ್. ಮೇರೆ ಕರ್ದಿಜ್ಜಿ ಚಾರ್ಜ್ ಇತ್ತಿದ್ದಿತ್ತು ಒನಸಾಣ ಎಡ್ಡೆ ಚಾರ್ಜ್ ಇರಲಿ. ಈ ಮೂರ್ಖದನು ತಾಯಿ ನೆಟ್ಟು ಕೋಟಿಗೆ ಓಲುಲ್ಲ ಗೊತ್ತುಂಡ. ಓ ದೇವರೇ, ನಿಖಲ್ ಪನ್ಪುನ వచ్చిన ಕಥೆನೆ. ಅಯ್ಯೋ. ಏರ್ ನಾರಾಯಣ. ನಾರಾಯಣ ದೇವೇರು. ಸತ್ಯಧರ್ಮ ಬಂದು ಅವಿ ಉಜ್ಜಿ ಇಟ್ಟು ಇಟ್ಟು ಕುಪ್ಪಡ್ದ ಇಟ್ಟು ಇಟ್ಟು ಅವಿ ಉಜ್ಜಿ ಇಟ್ಟು ದೀರ್ಘ ವಾಯಿನ ಅವ ದೀರ್ಘ ವಯಸ್ಸು ಬಂತು. ಮೆರುಗಿ. ರೋಡ್ ಪಲ್ಯೋ ಗೌರಿ ಸುದತನಕ್ಕೆ ಹಚ್ಚಾರ್ಕೊಂಡ ಉಪ್ಪಡು. ಈ ರೋಡ್ ಸೈಡ್. ಇಂಚು ಇಂಚು ಬಲ್ಲಿ ಇಂಚು ಬಲ್ಲಿ. ಅವರೇನು ರೈಲ್ವೆ ಮಾರ್ಕೊಟ್ಲೇನು ಟ್ರ್ಯಾಕ್ ಎನ್ನ ನೆಟ್. ಅಂದ ಆಯ್ತು ಸೆಂಟ್ರಲ್ ಇರ್ ನಾವು. ಈಶ್ವರಂಗ್ಲೋಡೆ ಹೊನ್ನ ಹೋಟೆಲ್ ಅಣ್ಣ ಎನ್ನ. ಕುಳ್ಳೇರು ಯಾರು ಕುಳ್ಳೇರು ತಿರ್ತತ್ತಲೆ. ಎನ್ನವೇ. ಅಂದು ಅಂದು ಅಂದು. ಎನ್ನ ಒಂದೊಂದು ಎನ್ನ ಸ್ವಾರ್ಥ ಹತ್ತು. ಮಕ್ಕಳೇ, ರಜಾ ರಜಾ ರಾಜೆ ಶಾಲೆ ಎಂಕ್ಲೆಂಜ್ ಎಲ್ಲ ಕಾಂಡೆ ರೈಲ್ ರೋಡ್ ಬರುವ. ಎಲ್ಲ ಕಾಂಡೆ. ಎಲ್ಲ ಕಾಂಡೆ. ಈರು ಇಂಚು ಬಲ್ಲಿ ರೋಡ್ ಇಂಚು ಬಲ್ಲಿ ಎಲ್ಲ ರೋಡ್ ಬರುವ ರೈಲ್. ರೈಲು ರೋಡ್ಡೆ ಬರೋಡ. ಹಾ. ಬರ್ಪಾವಳಿ. ಬರ್ಬೌಡು. ಫೋನ್ ಅನ್ಲಿ ಅಕ್ಲಿ ಫೋನ್ ಅನ್ಲಿ. ಸರ್ವೇ. ಜನ ಸುದ್ದಿನ ಅಂತ ನೆಟ್ಟ ನೋಡಿ ಏನು ಇತ್ತ ಕೂಡ್ಲೇ ನೋಡ್ಬೇಕು. ನೆಟ್ಟ ನೋಟ. ಬುಕ್ಕ ಸರ್ವೆ. ನೆಟ್ಟ ನೋಟ. ನಾರಾಯಣ ಆತ್ಮಲ್ಲ ತೀರಮ್ಮಂಚಿನ ಆತ ನಾರಾಯಣ ಸೈಕ್ಯನ ಮಾತ್ರ ಬಂದು. ದಾಲಾಬಿ ದಾಲಾಬಿ ಜಿರೆಗೆ ದಾಲಾಬಿ ಟೆನ್ಷನ್ ಅಲ್ಬಿಡಿ ಚಿರಿ. ನಾರಾಯಣಿ ಸೈಪುಣ ಎತ್ತು ನಾರಾಯಣಿ ಸೈ ಅಂದಿತ್ತದ ಇನ್ನು ಪೂರ ಸರ್ವೆ ನೋಡ್ಬೇಕು. ನೀರು ಚೂರು ಇಂಚು ಬಲೆ. ಕೋಳಿ. ರೋಡ್ ಇಂಚು ಬಲೆ. ಗಾಲ ತಿನಿ ಮೊದಲಕ್ಕೆ ಗೌರಿ ಜಕ್ಕನಿಗೆ. ಮೇರ್ ಗೌರಿ ಸುದ್ದಿರ್ ಬುಟ್ ಪೂಜೆ ಮಾರ್ರೆ. ಸರ್ವೇದೊಂಜಿ ಸೂಪರ್ ಪ್ರತಿಭೆ. ಇಂದು ಬುಧವಾರ. ಹಾ, ಪ್ರೈವೇಟ್. ನಾಳೆ ಮನೆ ಮಂತ್ರಾಲಯ ರಾಘವೇಂದ್ರ ಸ್ವಾಮೀಜಿ ಹುಟ್ಟಿದ ದಿವಸ ಅಲ್ಲಿಗೆ. ನಾಳೆ ನಮ್ಮದೇ ಓಡೆ ಅಮ್ಮಡೆ ಇಂಚು. ಗೋಡೆ ಅಮ್ಮಡಿ ಗೋಡೆ ಓಪನ್. ಓ ಅಣ್ಣೆ ದಾದನ ಪೇರು ಇದು ಬೇಕನ ಇದು ಬೇಡ. ಎಂಗ್ಲ ವನಸ అయినది ಎಂಗ್ಲ ಮಧ್ಯಾಹ್ನ అయినది. ಸಂಗತಿ ಒಣಸಾಲ ಮಲ್ಲ ಸಂಗತಿ. ಹೌದಾದಿ. ಓ ಇಂದು ಎನ್ನ ನೆಟ್ಟಿ ಇಪ್ಪುನುಲ್ಲೈನೆ ಸಂಕವಾಸನ ಪನ್ಪುನ ಎನ್ನ ನೆಟ್ಟಿ ಎನ್ನ ಅಮ್ಮೆ ರಾಜ್ಯ ಎಲ್ಲ ಪೂರ ಕಲ್ಪೈನಂಚಿನ ವಿದ್ಯೆ. ವಿದ್ಯೆ ವಿದ್ಯೆ ಬುದ್ಧಿ ಪನ್ಪುನಂಚಿನ ನೆಟ್ಟಿ. ಹಾ, ಹೌದಾದಿ. ಅವು ಹಿರಿಯ ಕಡೆದು ಬೈದಿನ. ಹಿರಿಯಾಗ್ಲೇ. ಬೀಡಿ ಪಟಾಕಿಯಾ? ನೆಟ್ಟು ಭೂತ ಆಟಿಯಾರ ಬತ್ತನ. ಬೀಡಿ ಕಟ್ಟಿಯ ಬೀಡಿ ಕಟ್ಟಿಯ ಬರೋದಿಲ್ಲ. ಬೀಡಿ ಪಟಾಕಿ ಅವು ಅವು. ಓ. ಪಟಾಕಿ. ಹಸಿರು ಕೆಂಪು ಪಚ್ಚೆ ಪೂರ ಉಂಡಾಯ್ತು. ಹಸಿರು ಪಟಾಕಿ ಹೊಡೆಯುತ್ತಿದ್ದಾರೆ ನೋಡಿ. ಹಸಿರು ಪಟಾಕಿ ಚೈನಾಡ್ದು ಬತ್ತ ನಾವು. ಹಾಂ, ಬಾಯ್ ಬಲ್ಲ ಅಲ್ಲೇ ಬಾಯಲ್ಲಿ ಹೇಳಿ ಕೇಸರಿ ಅಲ್ಲೇ ಅಲ್ಲೇ ಹಿಮ ಅಲ್ಲೇ. ಎಂತ ಬಯಲಿ ಹೊಡೆದಾರ? ಹೌದಿಲ್ಲ, ಬಾಯಲ್ಲಿ ಹೇಳಿ ಕೇಸರಿ. ಮಗುದಿಂದ ಹೇಳುವುದಾದ್ರೆ ಮಗದೊಮ್ಮೆ ಅವನ ಹತ್ರ ಕೇಳ್ಬೇಕು. ಎಂತಂತ? ಎಂತ ಅಂತ ಕೇಳ್ಬೇಕು ಅವನ ಹತ್ರ ಘಟ. ಅಡ್ವರ್ಟೈಸ್ಮೆಂಟ್ ಇರ್ನ ಫಸ್ಟ್ ಇತ್ತನ್ ಬಾಯಲ್ಲಿ ಹೇಳಿ ಕೇಸರಿ. ಪದದೀತಿ ರೀತಿ ನಿಯಮದ ನೆಕ್ ಪದ ರೀತಿ ಪದ ನೆಕ್ ದೂಪೆಗ್ ಅಮ್ಮನ ಎಂಕ್ಲೆಗ್ ಒಂಜಿ ಪರ್ಸನ್ ದಿಕ್ಕದಿತ್ತೆರ್ ಮುಲ್ಪ. ರೆಡ್ಡ ಬಾರಿ ಬಾ ಎಡ್ಡೆ ಪಾತೆರ್. ಕೆಲವೊಂಜಿ ಆರ್ ಪಾತೆರ್ ನೆಟ್ ಕೆಲವೊಂಜಿ ಫನ್ನಿ ಆದಿತ್ತುಂಡಲ್ಲ ಬೊಕ್ಕ ಕೆಲವೊಂಜಿ ಎಡ್ಡೆ ಎಡ್ಡೆ ವಿಷಯ ಇತ್ತುಂಡು. ಬೊಕ್ಕ ಅವತ್ತೊಂದು ಅದು ಬನ್ನಗ ಆರ್ ಒಂಚೂರು ಫಸ್ಟ್ ಮುಲ್ಪದ ಒಂಜಿ ಎಡ್ಡೆ ಹಾಸ್ಯ ಕಲಾವಿದರಿಗೆ ಬಂಡ ನಾಟಕದ ಪೂರ ಇತ್ತಿನಾರಿಗೆ ಅಂತ ಅದನ್ನು ಮೆಂಟಲಿ ದಾದನ ಪ್ರಾಬ್ಲಮ್ ಪೂರ ಆದ್ ಇಂಚಾದಿತ್ತೇರು. ಆಂಡ ಗುರ್ತ ಬತ್ತಿರು ಮಾತೆರ್ನ ಎಡ್ಡೆ ಪಾತೆರು ಮಾತಾಡಲ್ಲ. ಬೊಕ್ಕ ಕೆಲವರ ಡೇಂಜರ್ ಆರ್ ಕೆಲವೊಂಜಿ ವಸ್ತುಲೇನು ಇತ್ತಿನ ನಾನು ಅಲ್ಪ ದಾದ ಅನ್ಪಿರು ಪಂಡ್ರೆ ಅಪ್ಜಿಗೆ ಅವು ಮುಲ್ಪ ಉರ್ದಾರ್ ಪಂಡೇರು. ಬೊಕ್ಕ ಎಂಕುಲು ಮುಲ್ಪ ಉಪ್ಪುನಾಗ ಶೂಟ್ ಅಲ್ಪ ಉಪ್ಪುನಾಗ ಎಡ್ಡೆ ಎಂಟರ್ಟೈನ್ಮೆಂಟ್ ಆಂಡ್ ಅರಡ ಅಂದ್ ಆರ್ ಪಾತೆರ್ನ ಕೆಲವು ವರ್ಡಿಂಗ್ಸ್ ಎಲ್ಲ ಎಡ್ಡೆ ಇತ್ತು ಅಂಚ. ಬೊಕ್ಕ ಎಲ್ಲ ತಪ್ಪೇ ನೋಡ್ಚಿ, ನನ್ನ ವೀಡಿಯೋ ಪಾಲ್ತೆ ಅಂಚೆ ಇಂಚ ಅಂತೆ ತಪ್ಪೇ ನೋಡ್ಚಿ. ಎಸ್, ನಮ್ಮ ಮಾತೆಲ್ಲ ನಮ್ಮ ನೆಕ್ಸ್ಟ್ದ ವೀಡಿಯೋ ತಿಕ್ಕ ಪರ್ಪ ಮಾತೆರಿಗಲಿ ತಮ್ಮ ತೊಲ್ಪೊಲ್ಲ ಬಣ್ಣ ಸರ್ವೆ ಇಡುಲ್ಲ. ಪುತ್ತೂರ್ದ ಸರ್ವೆ ಸರ್ವೆ ಇಡುಲ್ಲ. ನೆಕ್ಸ್ಟ್ ವ್ಲಾಗ್ ತಿಕ್ಕ ಬರ್ಪ ಮಾತೆರಿಗಲಿ. ಬಾಯ್.